ಆ್ಯಕ್ಚುಲಿ ಉಪ್ಪುನ ಮಾತಾ ಹೆಂಚೆಲ್ಲರು ಹುಷಾರೆಲ್ಲರು ಬಂದೆನ್ನುವೆ ನನ್ನ ಚಾನಲ್ಗೆ ಒಂದು ವೆಲ್ಕಮ್. ತೋಪಾವೆ ಹೆಂಚುಂಡು ಬಂದು ಮುಲ್ಪದ ಲೊಕೇಶನ್ ಮುಲ್ಪದ ಬೀಚ್ ಹೆಂಚುಂಡು ಈ ವಿಡಿಯೋ ತೋಪಾವೆ ಬೊಕ್ಕ ಮುಲ್ಪದ ಫೆಸಿಲಿಟಿ ದಾದ ಮತ್ತುಂಡು ಬೊಕ್ಕ ಪೂರ ತೋಪಾವೆ ಒಂದು ವಿಡಿಯೋಡು ತೂಲೆ ಇಷ್ಟ ಅಂಡ ಮೀನಿ ಸಬ್ಸ್ಕ್ರೈಬ್ ಮಾಡ್ತೆ ಒಂಜಿ ನನಲ ಇಷ್ಟ ಅಂಡ ಒಂಜಿ ಲೈಕ್ ಇದೊಂಜಿ ಗಾಡಿನ ತೋಪವೆ ನಾನು ಅಡ್ಡಿಪೊಳಿ ಉಂಡು ಕ್ಲೀನ್ ಪಕ್ಕ ಪಕ್ಕದ ತಂದ್ರೆ ಸ್ವಲ್ಪದ ಮೇಂಟೆನೆನ್ಸ್ ಕೇಂದ್ರಗೆ ಸೂಪರ್ ಉಂಡು ತೂವಲಿ ಈ ಬೀಚಿಗೆ ಅಪ್ಪ ಬತ್ತನೆಲ್ಲ ಕ್ಲೀನ್ ಆದ ಕೊಡು ಪಕ್ಕ ಅಂಚಿನ ನಂಜಿ ತಾಲೆ ಪೂಜಿ ಮತ್ತೆ ಇತ್ತನಿಗೆಲೆಗೆ ನೈಟು ವ್ಯೂ ತೋಪವೆ ಇತ್ತೆ ಇದ ಮಟ್ಟ ತೂಯಿನ ಹಾಜಾರ ತುಂಬುತ್ತ ಇತ್ತೆ ನಂದು 7 ಗಂಟೆ ಅನ್ನ ಕೊಂಚ ಲೈಟ್ ಪಾಡುವೆರು ಅವು ಮಾತ್ರ ಸೂಪರ್ ಆಪುಂಡು ತೂವರೆ ಇತ್ತೆ ಲೈಟ್ ಪಾಡ್ದು ಆತಂಡು ತೋಪಾಗುತ್ತೆ ನೆಕ್ಸ್ಟ್ ವಿಡಿಯೋಡು. ಒಂದೊಂದು ಖುಷಿ ಆಪಿನ ವಿಷಯದ ಬಂಡ ನಮ್ಮ ದುಬೈಡ್ ಪೂರ ಅಬುದಾಬಿ ಪೂರ ಒಂದೊಂದು ಡಬ್ಬ ಓಲ್ಲಾ ತೂವರೆ ತಿಕ್ಕೊಂಡು ಈಗ ಒಲ್ಲ ಪೋಲೆ ಆಲ್ಮೋಸ್ಟ್ ಈ ರೋಡ್ ಸೈಡ್ ಇಡಾವಡು ಒಲ್ಪಲ ತಿಕ್ಕೊಡೆ ಒಂಜಿ ಕ್ಲೀನಿಂಗ್ ಮೇಂಟೈನ್ ಇಟ್ಟೆ ಮಲ್ಪೇರು ಮಾತ್ರ ಒಂದು ಆ್ಯಕ್ಚುಲಿ ಖರ್ಜೂರದ ಮರ ಒಂದಿಟ್ಟು ಇತ್ತೆ ಇಂಚಿನ ಬಣ್ಣಗ ಒಂಜಿ ನಮ್ಮ ತಾರದ ಮರ ತಲ್ಕೊಂಡು ಇದನ್ನ ಖರ್ಜೂರ ಆವರೆ ಆಂಡ್ ಟೈಮು ಅವತ್ತು ತೋಂದ್ರದ ಕಟ್ಟದಿರು ಒಂಜು ವೇಳೆ ತಿರ್ತು ಮೀನು ಪೂರ್ಣ ಕೊಂಚ ಪೂರ ತಿರ್ತು ಮೀನು ಪೂರ್ಣ ವೇಸ್ಟ್ ಆಗ್ಬಿಡದ ಈಗ ಕಟ್ಟದಿರ್ತೀರಿ ಪೂರ ಮಸ್ತಾದ ಐಟಿ ಒರಿ ಉಂಟು ಮಾರ ಸಾರಿ ಆಲ್ಮೋಸ್ಟ್ ಪೂರ ಖರ್ಜೂರದ ಮರನೇ ಪೂರ